ನಿಕುಲು ಎಡ್ಡೆತ್ತನಲ್ಲ ಪನ್ಪೇರು ನಿಕುಲು ಹಾಳಣ್ಣಲ್ಲ ಪನ್ಪೇರು ಪನ್ಪನ ಡ್ಯಾನ್ಸರ್ ಆಯ್ನೆಟ್ಟು ಇನಿಕ್ಲೆ ಅನ್ನ ಡ್ಯಾನ್ಸ್ ಮನ್ಪಂಗಿ ಬುಡ್ತುಜಾನು ದೇಪಂಡ ಯಾನು ಪಂಡತ ಎನ್ನ ಅಮ್ಮದ ನೆಕ್ಸ್ಟ್ ಎಂಕೊಂಜಿ ಎಡ್ಡೆ ಪ್ರೀತಿ ಕೊರ್ಪಿನಾರು ಎನ್ನ ಅಮ್ಮ ಒಂಜಿ ಕುಡೊಂಜಿ ಉಳ್ಳೇರು ಪಂಡದು ಬ್ಯಾಂಗ್ಳೂರ್ದಮ್ಮ ಅಂಚಾರು ಅಫಿಷಿಯಲ್ ಪರ್ಪಸ್ ಕೂಡ ಕುಡ್ಲ ಬತ್ತದಿತ್ತಿರು ಅಂಚ ಆರು ಎಂಕ್ ಬನ್ನಗ ದಾದ ಪುರ 19 ಇರ್ತಿಲ್ಲ. ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತ್ತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನ್ನಿತ ವೀಡಿಯೋ ನಿಕ್ಲೆಗ್ ಎನ್ನ ಡಾನ್ಸ್ದ ರಿಲೇಟೆಡ್ ವೀಡಿಯೋ ಮಂತೊಂದುಲ್ಲೆ ಯಾನು ಓ ಡಾನ್ಸ್ ಮಲ್ದಿನಿ ಎನ್ನ ಮಾಸ್ಟರ್ ಏರು ಎನ್ನ ನೇಟಿವ್ ಪ್ಲೇಸ್ ಸ್ವಲ್ಪ ಎಂಕಿ ಡಾನ್ಸ್ದ ಕ್ರೇಜಿನೆಸ್ ಸ್ವಲ್ಪಡ್ದು ಸ್ಟಾರ್ಟ್ ಆಂದು ಪೂರ ಇನ್ನಿತ ವೀಡಿಯೋ ನಿಕ್ಲೆ ತುಯ್ಯರ ತಿಕ್ಕೊಂಡು ಬ್ಯಾಗ್ ವೀಡಿಯೋ ಮಂತಿನ ಪಂಡ ಮಸ್ತ್ ಜನ ಕಮೆಂಟ್ಸ್ ಏನೊಂದು ಇತ್ತಾರೆ ಓ ಡಾನ್ಸ್ ಮಲ್ದಿನಿ ಮೇಡಮ್ ಏರು ಓ ಡಾನ್ಸ್ ಕಲ್ದರು ಪೂರಕ್ಕೇನೊಂದು ಇತ್ತಿರು ಐಕ್ ನಿಕ್ಲ ಪೂರ ಕ್ವಶ್ಚನ್ಗೆ ಆನ್ಸರ್ ಮನ್ಪರೆ ಯಾನಿನಿ ರೆಡಿ ಆದುಲ್ಲೆ. ಸೊ ಎಂಕ್ ಡಾನ್ಸ್ದ ಮರ್ಲು ಇನಿ ಕೊಡೆತ್ತು ಎಲ್ಲಿ ಹೊಡೆದಿಂಚೆಲ್ಲ ಉಂಡು ದೇಗ ಮುಂದೆ ಪನ್ನಗ ಒಂಜಿ 4 ವರ್ಷದ ಬಾಲ್ ಹಿಡ್ದು ಸ್ಟಾರ್ಟ್ ಆತಂಗೆ ಎಂಕ್ ಮರ್ಲು ಆ ಎಲ್ಲೇ ಬಾಲ್ ಹಿಡ್ಪುನಗನೆ ಆ ಮ್ಯೂಸಿಕ್ ಏನಾಗ ತಕ್ಕ ಪಕ್ಕ ಬಂದು ನಿತ್ತೆಗೆ ಕಾರನ್ ಪುರ ಐಕ್ಯರ್ನ ಅಮ್ಮ ಪನ ನಿತ್ತಿರ್ಗೆ ಮುಲ್ಲಿಗೆ ನಮ್ಮ ಹುಟ್ಟುಡು ಏರೆಗ್ಲ ಬೈದಿಜ್ಜಿ ನಮ್ಮ ಫ್ಯಾಮಿಲಿ ಏರೆಗ್ಲ ಡಾನ್ಸ್ದ ಮರ್ಲಿಜ್ಜಿ ಮುಲ್ಲಿಗೆ ಈ ಬಾಲಿಗೆ ಇಂಚಲ ಡಾನ್ಸ್ದ ಮರ್ಲಂದು ಅಂಚ ಬನ ನಿತ್ತಿರ್ಗೆ. ಸೊ ಯಾನು ಐಡ್ದಕ್ಕ ಮಲ್ಲ ಒಂದು ಪೋಯಿ ನಿಕ್ತಕ್ಕ ಯಾನು ಓಲೇ ಒಂಜಿ ಮ್ಯೂಸಿಕ್ಗೆ ನಾಡು ಅವಳು ಡಾನ್ಸ್ ಮನ್ಪುನು ಒಂಜಿ ಸ್ಟೇಜ್ ಇಡು ಒಲ್ಪಲ್ಲ ದುಂಬು ಪುರ ನಿಕ್ಲೆಗು ಗೊತ್ತುಪ್ಪು ದುಂಬುದ ಜನ್ರೇಷನ್ ಮೈಕ ಪುರ ಪಾಡುನು ಒಲ್ಪ ಮೈಕಗೆ ಎಂಡ್ರೆಜ್ಜಿ ಪೋದು ಡ್ಯಾನ್ಸ್ ಮನ್ಪುನು ಅಂಚಿನ ಪುರ ಮರ್ಲೆಂಕ್ ಡ್ಯಾನ್ಸ್ದ ಅಂಚ ಆ ಒಂಜಿ ಎನ್ನ ಕ್ರೇಜಿನೆಸ್ ಡಾನ್ಸ್ದ ಕ್ರೇಜಿನೆಸ್ ತೂದು ಎಂಕ್ಲ ಒಂಜಿ ಎನ್ನ ನೇಟಿವ್ ಪ್ಲೇಸ್ ಕೋಡಿಕಲ್ ಅಪ್ಪೆಲ್. ಸೊ ಅಲ್ಪ ಒಂಜಿ ಪ್ರೇಮನಾಥ್ ಮಾಸ್ಟರ್ ಇತ್ತಿರು ಅರ್ನ ಮಗಲು ನಯನ ಟೀಚರ್ ಪಂಡದು ಆರೆಂಕ್ ಕ್ಲಾಸಿಕಲ್ ಡಾನ್ಸ್ದ ಟೀಚರ್ ಎನ್ನ. ಸೊ ಮಸ್ತ್ ಜನ ಪಂಡಿರಿಗೆ ಅರಿಗೆ ಪೋದು ಅಲ್ಲಿಗೆ ಡಾನ್ಸ್ದ ಕ್ರೇಜಿನೆಸ್ ಉಂಡು ಅಲ್ಲಿಗೆ ಬಟ್ ಅಲ್ಲಿಗೆ ಬ್ಯಾಕ್ಗ್ರೌಂಡ್ ಸಪೋರ್ಟ್ ಏರ್ಲಿ ಇಚ್ಚಿರು ಈರಲ್ಲಿನ ಸ್ಟೂಡೆಂಟ್ ಅದು ದಿತ್ತೊಂದು ಕಲ್ಪಾಲೆ ಪಂಡದು. ಸೊ ಆರ್ನಡಿಗೆ ಎನ್ನ ಅಮ್ಮಲ್ಲ ಜಾಯಿನ್ ಮನ್ಪೋಯರು ಅಂಚ ಜಾಯಿನ್ ಮನ್ಪದು ಯಾನು ಕ್ಲಾಸಿಕಲ್ ಡಾನ್ಸ್ ಕಲ್ತದೇನು ಜೂನಿಯರ್ ಮಲ್ದೇನು ಬಟ್ ಸೀನಿಯರ್ ಮಲ್ದಿಜೇನು ಐಕ್ಲ ರೀಸನ್ ದಾಯಗಂದು ಪನ್ಪೆ ಎನ್ನ ಡಾನ್ಸ್ದ ಕ್ರೇಜಿನೆಸ್ ಓಡೆ ಮುಟ್ಟ ಅಂದು ಪನ್ನಗ ಪೂರಾ ಕಡೆ ಇಟ್ಲ ಎಂಚಿನ ಪ್ರೋಗ್ರಾಮ್ ಇತ್ತಿನಲ್ಲಿ ನಾನು ಅಲ್ಪ ಪೂನಿತ್ತೇನು ದೇಪಂಡ ಎನ್ನ ಡಾನ್ಸ್ದ ಮರ್ಲು ಇಡೀ ಊರ್ದಕ್ಲಿ ಎನ್ನ ಅರ್ಧವಸಿ 50% ಸಬ್ಸ್ಕ್ರೈಬರ್ನಕ್ಲು ಎನ್ನ ಊರ್ದಕ್ಲು ಎನ್ನ ಯೂಟ್ಯೂಬ್ ಚಾನಲ್ ಉಳ್ಳೇರು ಒಂದು ಉಳ್ಳೇರು ನೆಟ್ಟು ಅಕ್ಲೆ ಗೊತ್ತು ನಾನು ಎಲ್ಲಿ ಹೊಡೆದಿಂಚ ಪತ್ತಿನ ಇನಿ ಮುಟ್ಟಲೇನು ಡಾನ್ಸ್ದ ಕ್ರೇಜಿ ಪಂಡದು ಅಕ್ಲಿಗೆ ವಿಷಯ ಎಲ್ಲ ಗೊತ್ತು ನಾನು ಓಲು ಏತು ಪುರ ಡಾನ್ಸ್ ಕೊರತೆ ಪಂಡದು. ಸೊ ಅಂಚ ಆ ಒಂಜಿ ಎನ್ನ ಡಾನ್ಸ್ದ ಮರ್ಲುತ್ತದು 6 ಎನ್ಕ್ ಭರತನಾಟ್ಯ ಕ್ಲಾಸ್ ಕೊರ್ಪೇರು ಜೂನಿಯರ್ ಮಲ್ದೇನು ಬಟ್ ಸೀನಿಯರ್ ಮನ್ಪರ ಆಯ್ಜಿ ದೇಗಂದು ಪನ್ನಗ ಎಂಕ್ ಡಾನ್ಸ್ದನೇ ಮರ್ಲದ ತೂದು ಎನ್ನ ಅಮ್ಮ ಎನ್ನಿಯರು 9th ಸ್ಟ್ಯಾಂಡರ್ಡ್ ಸ್ಟಾರ್ಟ್ ಮಲ್ದಿ ನಾನು ಭರತನಾಟ್ಯ ಕ್ಲಾಸ್ ಪೇರೆ ಅಪ್ಪ ಎನ್ನ ಅಮ್ಮ ಎನ್ನಿರು ಮೂಲ ಡಾನ್ಸ್ದನೇ ಮರ್ಲಿಕ್ಕೆ ನಾನು ಮೂಲ ಕಲ್ಪನಡಿಗೆ ಅಪ್ಪ ಕಾನ್ಸಂಟ್ರೇಷನ್ ಕೋರ್ರೆ ಪಂಡದು ಎಂಗ್ ಸೀನಿಯರ್ ಮನ್ಪೇರೆ ಬುಡ್ಜಿರು. ಸೊ ಯಾನು ಜೂನಿಯರ್ ಮಾತ್ರ ಮಲ್ತೇನೆ ಐಟು ರಂಗ ಪ್ರವೇಶ ಎಕ್ಸಾಮ್ ಪುರ ಉಪ್ಪುಂಡು ಐಟು ಇಂಚ ಪುರ ಮುದ್ರೆ ಪುರ ಉಂಡು ಐಕು ಒಂಜೊಂಜಿ ಮುದ್ರೆಗೆ ಒಂಜೊಂಜಿ ಪುದರ್ ಉಂಡು ಇಂಚ ಪತ್ತದ ಪೊಪ್ಪಿನ ನಿಕ್ಲೆಗೆ ಎನ್ನ ಇತ್ತೆಲ್ಲ ಎನ್ನ ಡಾನ್ಸ್ ಮನ್ಪುನ ಒಂಜಿ ಕೈ ಗೊತ್ತಾವ ಯಾನು ಇಂಚ ಪೋಯರಪ್ಪುಂಡು ಐಟು ಇಂಚ ಪತ್ತದು ಒಂಜಿ 15 minutes ಸುತ್ತು ಬರ್ರಪ್ಪುಂಡು ಇಂಚ ಕೈನ ಕಟ್ ಕೈ ದೀದೆ ಇಂಚ ಮಂತದು ಇಂಚ ಮಂತ ಪೋಯರಪ್ಪುಂಡು ಇನಿಕ್ಕಲ ಎನ್ನ ಕೈ ನಿಕಲು ತೂನಗ ಪೋಸುಡು ಪ್ರತಿಯೊಂದು ವೀಡಿಯೋಡ್ಲ ತೂದುಪ್ಪರೆ ಕೈ ಇಂಚೆನೆ ಪುಣ್ಯ ಅನ್ನ ಅವು ಪಂಡ ಎಲ್ಲಿ ಹೊಡೆದು ಭರತನಾಟ್ಯ ಕಲ್ತುದಿಲ್ಲ ಕೈ ಇಂಚೆನೆ ಬಂದದು ಇಂಚ ಅಂದದು ಪೋಪಿನ ಇಂಚೆ ಮನ್ಪುನ ಅಂಚ. ಸೊ ಯಾನು ಎನ್ನ ಆತ ಕ್ರೇಜಿನೆಸ್ ಬಕ್ಕ ಯಾನು ಓಲ ಪ್ರೋಗ್ರಾಮ್ ಇತ್ತು ನಾಂಡ ಪೋದು ಅಲ್ಪ ಪೋಂಡ ನಾಟ್ ಓನ್ಲಿ ಪಾರ್ಟಿಸಿಪೇಟ್ ಮಂತುಂತೆ ಪ್ರೈಸ್ ಎಲ್ಲ ಕಾಣೋನಿತ್ತೇನು ಓಲ ಪ್ರೋಗ್ರಾಮ್ ಕೊರ್ನ ಪ್ರೈಸ್ ಎಲ್ಲ ಪತ್ತೊಂದು ಬರೋನಿತ್ತೆ. ಸೊ ಎನ್ನ ಅಮ್ಮಗಳ ಒಂಜಿ ಪ್ರೌಡ್ ಫೀಲ್ ಒಂದಿತ್ತು ನಾವು ಮೊಲ್ಲಿಗೆ ಒಂಜಿ ಡಾನ್ಸ್ ಕಲ್ಪನೆ ಕೊಂಜಿ ಸಾರ್ಥ ಕಾಂಡು ಪ್ರೈಸ್ ಪತ್ತೊಂದು ಬರೋನಿಲ್ಲಲ್ಲ ತಾಂದು ಆಂಡ ಒಂಜಿ ಕೆಲವುದ ನಮ್ಮ ಊರದ ನಂಜೆಲ್ಲ ನಕ್ಲೊಂದು ಪಂಪಿರತ್ತ ಈ ಕೊರೋನಾ ಕಾಂಡಲ ಮರ್ದುಂಡಿಗೆ ನಂಜಿಗೆ ಮರ್ದಿಜ್ಜಿ ಅಂಚ ಕೆಲವು ಪುಲ್ಚಟ್ ನಕಲು ಇತ್ತೇಂಗ್ಲ ಊರುಡು ಕೆಲವು ಬೆಲೆಗಟ್ಟು ನಕಲು ಹಾಲು ತುಲೆ ನಲ್ಕೆದ ಲಂಚ ಇಂಚ ಅಂದು ಬಟ್ ಯಾನು ಊಲ ಕೆಬಿಕು ಕೊರೊಂದು ಇಚ್ಚಾಂಡು ಎನ್ನ ಅಮ್ಮಲ ಕೆಬಿಕು ಕೊರೊಂದು ಇಚ್ಚಾಂಡು ಭರತನಾಟ್ಯ ಪಂಪಿನ ಒಂಜಿ ಕಲೆ ಅವು ಪೂರೆಗ್ಲ ಬರ್ಪುಜಿ ಇತ್ತೆ ಬಾಕಿದಕಲು ಆ ಕಲೆ ಗೊತ್ತಿಜ್ಜಂದಿನಕಲು ಪೋದು ಸ್ಟೆಪ್ ಆಡ್ನಲ್ಲ ಒಂಥರ ಜೋಕರ್ನಲ್ಲಿ ತಿಲ್ಲ ಕಾಪುನು ಆ ಒಂಜಿ ಕಲೆ ಬರೋಡಾಂಡಲ್ಲ ಅವು ಬ್ಲಡ್ ಬರೋಡು ನಮಕ್
ರಕ್ತ ಕರಗತವನ್ನು ಪಂಪಿರತ್ತ ಅಂಚ ಬರೋಡು ಪಂಪುನಕ್ಲಿಗೆ ದಾದ ಗೊತ್ತು ಐತೆ ಬೆಲೆ ದಾದ ಪಣ್ಣದು. ಸೊ ಬೆಲೆ ಕಟ್ಟೋದಿದೆ ಅವೇ ಬೆಲೆ ಕಟ್ಟದಿನ ಎಂಕ್ ಏರು ಎಂಚಿನ ಬೆಲೆ ಕಟ್ಟಿದಿರ ಆ ಬೆಲೆ ಕಟ್ಟಿದಿನ ಜನಕಲ್ನ ಜೋಕುಲೆ ಏನಿಕ್ ಡ್ಯಾನ್ಸ್ ಮಂತೊಂದುಲ್ಲೇರು ಜೋಕರ್ಲಕ್ಕನೆ ನಮ್ಮ ಏರಿಗ್ಲ ಬೆಲೆ ಕಟ್ಟುನತ್ತು. ಬಟ್ ಎಂಕಿ ಏರು ಪುರ ಎಂಕಿ ಇಂಚಿನ ಪುರ ಬೆಲೆ ಕಟ್ಟಿದಿರಿ ಎನ್ನ ಜವನಟಿಗಿಡು ಅಕ್ಕಲ್ನ ಜೋಕುಲೆ ಏನಿಕ್ ಜೋಕರ್ಲಕ್ಕನೆ ಡ್ಯಾನ್ಸ್ ಮಂತೊಂದುಲ್ಲೇರು ಅಕ್ಲೆ ಡ್ಯಾನ್ಸದ ಗಂಧಗಾಳಿ ಗೊತ್ತುಜಿ. ಬಟ್ ಯಾನು ಕ್ಲಾಸ್ ದೆತ್ತೊಂದು ಭರತನಾಟ್ಯ ಕ್ಲಾಸ್ ದೆತ್ತೊಂದು ಯಾನು ಪರ್ಫಾರ್ಮೆನ್ಸ್ ಕೊಡ್ತೀನಲ್ಲ ಬಕ್ಕ ಯಾನು ಒಂಜಿ ಟೈಮ್ಡು ಯಾನು ಅವಲ ಪನ್ಪೇನು ಡ್ಯಾನ್ಸ್ ಕಲ್ತದ ಎಂಕಿ ಏತು ಉಪಯೋಗ ಬರ್ತನಂದು. ಎನ್ನ ಎಲ್ಲಿಯ ಮಗೆ ನಾ ಡೆಲಿವರಿ ಆನಾಗ ಎನ್ನ ಹಸ್ಬೆಂಡ್ನ ಜಾಬ್ ಪೋದಿತ್ತನು. ಸೊ ಜಾಬ್ ಪೋದು ಅರೆಗೆ ಆ ಟೈಮ್ ಎಂಕ್ಲಿ ದಾದ ಮನ್ಪುನೊಂದು ಗೊತ್ತಿಜಿ ಪಜ್ಜಿ ಪೆದ್ಮೇದಿಲಕ್ಕದು ಎಂಕ್ ಅಪಗ ಖಾಲಿ 14 ದಿನದ ಪೆದ್ಮೇದಿಡು ನಿಕುಲು ಎನ್ನಲೆ ಒಂಜಿ ಪಜ್ಜಿ ಪೆದ್ಮೇದಿ 40 ದಿನ ಉಂಟ ರೆಸ್ಟ್ ಉಪ್ಪುಂಡು ಆಂಡ ಏನು ಪಜ್ಜಿ ಪೆದ್ಮೇದಿ 14 ದಿನದ ಪೆದ್ಮೇದಿ ಲಕ್ಕದು ಭರತನಾಟ್ಯ ಕ್ಲಾಸ್ ದಿದ್ದು ಆ ಬತ್ತಿನ ಕಾಸಡೆಂಕ್ಲು ಜೀವನ ನಿರ್ವಹಣೆ ದೇದ ಯಾನ್ ಬೆರಿಬೇನೆ ಎಂದು ಎನ್ನ ದುಮ್ಮುಡು ದಿಂಚ ವೀಡಿಯೋ ತೂಯಿನಕ್ಲೆ ಗೊತ್ತಾವು ಬೆರಿಬೇನೆ ಎಂದು ಪನ್ಪೆತ ಅವು ಆ ಪೆದ್ಮೇದಿದ ಬೆರಿಬೇನೆ ಆ ಫಸ್ಟ್ದ ಮಲ್ಲ ಮಗನಿಟ್ಟು ಎನ್ನ ಅಮ್ಮ ಉಪ್ಪಿರು ಅಂಚಾದ ಇಂಕ್ ಪ್ರಾಬ್ಲಮ್ ಗೊತ್ತುಪ್ಪುಜಿ. ಬಟ್ ಎನ್ನ ರಡ್ನೆ ಬಾಲ್ಯದಿಟ್ಟು ಎನ್ನ ಅಮ್ಮ ತೀರ್ಪೋದು ಉಪ್ಪಿರು ಡೆತ್ ಆದ ಉಪ್ಪು ನಮ್ಮದು ಯೂಟ್ರಸ್ ಕ್ಯಾನ್ಸರ್ ಅದು ತೀರ್ಪೋತಿರಮ್ಮ ಪೊಪ್ಪ ಯಾನು ಎಲ್ಲೇ ಉಪ್ಪುನಾಗ 4 ವರ್ಷದ ಬಾಲ್ಯಡಿ ತೀರ್ಪೋತೀರಿ. ಸೊ ಪಪ್ಪನ ತೂತಿನಲ್ಲ ಹಿಂಗೆ ನೆನಪಿಜ್ಜಿ. ಬಟ್ ಅಮ್ಮನೇ ಹಿಂಗ್ಲೇನು ಈತ್ ಮಲ್ಲ ಮಂತದ್ದು ಎಜುಕೇಷನ್ ಕೊಡ್ದು ಈತ್ ಮಲ್ಲ ಮಂತ ಸಾಂಕದೇರಿ ಎನ್ನ ಅಮ್ಮ ಎನ್ನ ಮಲ್ಲ ಮಗಕ್ಕೆ 7 ತಿಂಗಳದ ಬಾಲ್ಯ ಮುಟ್ಟ ಅಮ್ಮ ಎತ್ತಿರು ಬಕ್ಕ ಅಮ್ಮನ ಡೆತ್ತಾಂಡು ಅಂಚ. ಸೊ ಒಂದು ಎನ್ನ ಎಲ್ಲಿ ಎನ್ನ ಮಗನ ಒಂದಿಕ್ಕೆ ಅಪ್ಪಗ ಕಣ್ಣನಿ ಬೇಲೆ ಚಂದೆ ಆ ಟೈಮ್ಡೆ ಅನ್ ಪಜ್ಜಿ ಪೆದ್ಮೇದಿಲಕ್ಕದು ಭರತನಾಟ್ಯ ಕ್ಲಾಸ್ ಇತ್ತೆ ಆ ಟೈಮ್ಡೆ ಇಂಕ್ ಬ್ಲೀಡಿಂಗ್ಲ ಅವನಿತ್ತು ನಿಕ್ಲೆ ಪೆದ ದಿನಕ್ಲೆ ಗೊತ್ತುಪ್ಪು ಅವು ಏತು ದಿನ ಬ್ಲೀಡಿಂಗ್ ಒಂದು ಉಪ್ಪುಂಡು ಪಂಡದು ಆ ಟೈಮ್ಡ್ ಅಂಚಿನ ಒಂಜಿ ಕ್ರಿಟಿಕಲ್ ಕಂಡೀಷನ್ ಆ ಟೈಮ್ಡ್ ಎಂಕ್ಲಿಗೆ ಒಂಜಿ ಬಾಲೆಗ್ ಒಂಜಿ ಒಂದು ಅವು ಪನ್ಪಿರತ್ತ ತೊಟ್ಟಿಲ್ ಪಾಟ್ನಾಗ ಎಂಕ್ಲಿಗೆ ದಾಲ ಗತಿಯೇ ಇಜ್ಜಿ ಅಂಚ ಆ ಟೈಮ್ಡ್ ಪುಟ್ಟದಿನ ಬಾಲೆವು ಶನಿವಾರ 12 ಗಂಟೆ ಪುಟ್ಟದಿನ ಜೋಕ್ಲಿಗೆ ಮಸ್ತ್ ಕಷ್ಟಗೆ ಪುಟ್ಟನ ಬಾರಿ ಸೋಲ್ ಎಂಕ್ಲಿಗೆ ಆಂಡ ಎಂಕ್ಲು ಇತ್ತೆಡ್ಡೆ ಆತ ಟಚ್ ವುಡ್ ಇತ್ತೆಡ್ಡೆ ಆತ ಎಂಕ್ಲು. ಬಟ್ ಆ ಟೈಮ್ಡ್ ಎಂಕ್ಲಿಗೆ ಎನ್ನ ಫ್ಯಾಮಿಲಿದ ಕುಲೆ ಬತ್ತದು ಆ ಟೈಮ್ಡ್ ದಾಲೇಜ್ ಎಂಕ್ಲೆ ಕೊರ್ರೆ ಕುಡೋರ ಪನ್ಪೇನು ಫುಲ್ ಸ್ಟೋರಿ ಅರ್ಧ ಪನ್ಪೇನು ಎಂಕ್ಲ ಫ್ಯಾಮಿಲಿ ದಕ್ಕಲು ಎನ್ನ ಕಂಡನಿ ಪಾಲು ದಕ್ಕಲು ಎನ್ನ ಅಪ್ಪೆಲ್ಲದ ಪಾಲು ದಕ್ಕಲು ಎನ್ನ ಅಮ್ಮ ಇಜ್ಜಾನೆ ರಡ್ನೆ ತೆಟ್ಟು ಎನ್ನ ಅಪ್ಪೆಲ್ಲದ ಫ್ಯಾಮಿಲಿ ದಕ್ಕಲು ಯಾನು ಏರೊಂದು ಪನ್ಪುಜೆ ದಯಪಂಡ ಅಕುಲ ವೀಡಿಯೋ ತೂಂದುಲ್ಲೇರು ಒಂಜಿ ನಮ್ಮಲ್ಲಿ ಒಂಜಿ ಬಾಯಿ ಪತ್ರ ಒಂಜಿ ಲೆಪ್ಪದ ಎಂಕ್ಲಿಗೆ ಅಪ್ಪಗ ಗತಿಗೇಟು ಆತಲಾಗ ಒಂಜಿ ಗತಿಗೇಟು ಆ ಟೈಮ್ಡು ಒಂಜಿ ಜೀವನ ನಿರ್ವಹಣೆಗೆ ಉಪ್ಪುಂಡು ಒಂಜಿ ಶರ್ಬತ್ಲ ಮಿಕ್ಸ್ಚರ್ಲ ಕೊರ್ಪ ಎಂಕ್ಲು ತೊಟ್ಟಿಲ್ ಪಾಡ್ಲ ಒಂಜಿ ಶಾಸ್ತ್ರ ಉಪ್ಪುಣತ ಅಂಚ ಅಪ್ಪಗ ಮುಕ್ಕುಲು ಬತ್ತಿನ ಅಕುಲು ಪನ್ಪುನು ಎನ್ನನೆ ಫ್ಯಾಮಿಲಿದ ಏರೊಂದು ಮೆನ್ಷನ್ ಪನ್ಪುಜೆ ದಯಪಂಡ ಅಕುಲ ತೂಂದುಲ್ಲೇರು ಅಬ್ಬ ಮೊನ್ನೆಲ್ಲಡು ನಾನ್ ವೆಜ್ದ ಮನಸ್ಸುಂಡು ಎನ್ನು ತಿನಿ ತೂನಗ ಮೊನ್ನ ಮಿಕ್ಸ್ಚರ್ಲ ರಸ್ನಲ್ಲಗೆ ನೆಕ್ಕೋಸ್ಕರ ಎಂಕುಲು ಬೈದಿನ ಇಡೆಗೆ ಒಂದು ಪಂತೇರು ಆ ಒಂಜಿ ಪಾತ್ರೆ ಉಂಡತ ಎಂಕ್ ಇಡೆಗೆ ನಾಟದಿನ ಎಂಕ್ ಇನಿಕ್ಲ ಎಂಕಾಕುಲು ಎದುರು ತಿಕ್ಕುವೆರು ಇನಿಕೆಂಡು ಎಡ್ಡೆಡು ಪಾತಿರು ದಯಪಂಡ ದುಂಬು ಇಜ್ಜಂಡ ಇತ್ತೆ ಉಂಡು ನಮಕ್ ಉಪ್ಪದಿನ ಏರ್ಲೆಜ್ಜೆರು ಉಪ್ಪುನ ಪೂರ ಬರ್ಪೇರು ಅಂಚಿನ ಎಂಕ್ ಫ್ಯಾಮಿಲಿ ಏರ್ಲ ಬೊಡ್ಚಿ ಎಂಕ್ ಯಾನ್ ಇನಿಕ್ಲ ಏನು ಪನ್ಪು ದಯಪಂಡ ಉಪ್ಪದಿನ ನಮಕ್ ಅಟ್ಲೀಸ್ಟ್ ಒಂಜಿ ಬೊಡ್ಚಿ ನಿಕುಲು ಕೊರ್ಪುನ ಬೊಡ್ಚಿ ಅಟ್ಲೀಸ್ಟ್ ಒಂಜಿ ಬಾಯಿದ ಪಾತ್ರೆ ಒಂಜಿ ಎದುರ್ದಾಗೆ ಏತ್ ಎಫೆಕ್ಟ್ ಅವು ಪೂರ ದಾಲ ತೂತು ಜೆರುಕುಲು ಅಂಚಿನ ಒಂಜಿ ಎನ್ನ ಫ್ಯಾಮಿಲಿ ಇನಿಕೆಡ್ಡೆಡುಲ್ಲೇರು ದೇವರನ ದಯಟು ನೀಕೆಂಡ ಪಾತ್ರೆ ಒಂದು 10 ಪೂರೋಲ್ಲೇರು ಅಪಗ ಎಂಡ್ ಎಜ್ಜಾಂಡು ಯಾನ್ ಗತಿಗೇಟದಾರು ಇತ್ತೆ ಉಂಡತ ಇತ್ತೆ ಪೂರೋಲ್ಲೇರು. ಬಟ್ ಎಂಕ್ ಬೊಡ್ಚಿ ದಯಪಂಡ ಎಂಕ್ ಪಂತಿನ ಪಾತ್ರೆ ಉಂಡತ ಅವ ಬಕ್ಕೊಂಜಿ ಯಾನೊಂಜಿ ಪ್ರೋಗ್ರೆಸ್ ಈತು ಪ್ರೋಗ್ರೆಸ್ ಅವನು ಬರ್ರೆ ಕಾರಣ ನನ್ನ ಫ್ಯಾಮಿಲಿ ದಕ್ಕಲು ಚೀ ಥೂ ಇನ್ಸಲ್ಟ್ ಪ್ರತಿಯೊಂಜಿ ಮನುಷ್ಯಲು ಒಂಜಿ ಮಿತ್ತು ಬರೋಡನ ಅಕ್ಲೆಗೆ ಇನ್ಸಲ್ಟ್ ಬರೋಡಿಗೆ ಗೇರಾಣಲು ಕುಟ್ಟು ನಕಲು ಬೋಡು ಅಪ್ಪಗನೆ ನಮ್ಮ ಒಂಜಿ ಮಿತ್ತು ಬರ ಕಾರಣ ಅಂಚೆನೆ ನನ್ನ ಫ್ಯಾಮಿಲಿ ದಕ್ಕಲೆ ನಾನು ಒಂಜಿ ಮಸ್ತ್ ಇನ್ಸಲ್ಟ್ ಮಾಡ್ದೇರು ಬಕ್ಕ ಒಂಜಿ ಪನ್ಪೆ ಫ್ರೆಂಡ್ಸ್ ಅಪ್ಪೆಮ್ಮ ನಕಲು ಇಜ್ಜಿನ ನಕಲ ಒಂಜಿ ಪಾಡುಂಡತ ನಾಯಿ ಪಾಡು ಒಂಜಿ ಏರ್ಲೆಜ್ಜಿರು ಅವು ಒಡವಟಿನಕುಲ್ಲ ಅಂಚಿನ ಏತು ಬಂಡಲ್ಲ ಅಪ್ಪೆಮ್ಮ ನಕಲು ಇತ್ತಿನ ಮುಟ್ಟ ಉಪ್ಪೇರು ಬಕ್ಕ ಅಕ್ಕುಲ್ಲ ಹೆಚ್ಚಿರು ಇಂಚಿ ತಿರ್ಗದ ತೂಪುಜೇರು ಅಂಚೆ ನಾವೇನು ಪೂರ ಸ್ಟೋರಿ ಪಂಡ್ರೆ ಪೋಪುಜೆ ದಯಪಂಡ ಎನ್ನ ಪೂರ ಫ್ಯಾಮಿಲಿ ದಕ್ಕಲು ಎನ್ನ ಒಟ್ಟಿಗೆ ಎತ್ತಿನಕಲು ಪೂರ ಉಳ್ಳೇರು ನೆಟ್ಟು ತೂವೊಂದು ಉಳ್ಳೇರು ಅಂಚದು ಬೊಡ್ಚಿ ನಿಕ್ಲೆಗು ಅರ್ಧ ಪನ್ನಗನೆ ಗೊತ್ತಾವ ಇಂಚೆ ಏತ್ ಸ್ಟ್ರಗಲ್ ಬರ್ತದ ಪೆಂದ ಆ ಸ್ಟ್ರಗಲ್ ದೆತ್ತೊಂದು ಯಾನು ಇನಿಕ್ ಈತ್ ಸ್ಟ್ರಾಂಗ್ ಅದುಲ್ಲೇನು ದಯಪಂಡ ಒಂಜ ನಮಗೆ ಇವಾಗ ಯಾನು ಹೆಚ್ಚು ಕಮ್ಮಿ ಮಂತ್ರ ಎನ್ನ ಜೋಕ್ಲೆಗು ಪೂ ಐಕೆ ಯಾನು ಈತ್ ಸ್ಟ್ರಾಂಗ್ ಅದಿಲ್ಲ ಬಕ್ಕ ಒಂಜಿ ಪನ್ಪೇನು ಯಾನು ಕಲ್ದಿನ ಡಾನ್ಸ್ ಏನನು ಈತ್ ಮಿತ್ ಪ್ರೋಗ್ರೆಸ್ ಕಂದಿನ ಯಾನು ಇನಿಕ್ಲ ದೆರ್ ಈಸ್ ನೋ ಏಜ್ ಲಿಮಿಟ್ ಫಾರ್ ಡಾನ್ಸ್ಗೆ ಏಜ್ ಲಿಮಿಟ್ ಇಜ್ಜಿ
ಡಾನ್ಸ್ ಎನಿ ಟೈಮ್ ಕೊರೋಲಿ ನಮಕ್ ಯಾನ್ ಇನಿಕ್ಲ ಮಂತೊಂದಿಲ್ಲ ಇನಿ ಯಾನ್ ಸೆಲ್ಫ್ ಸ್ಯಾಟಿಸ್ಫ್ಯಾಕ್ಷನ್ ಎಂಕ್ ದಾದಾಂಡಲ ಒಂಜಿ ಸ್ಟ್ರೆಸ್ ಆಂಡ ಯಾನ್ ಡಾನ್ಸ್ ಮಂತದ ಎಂಕೆ ಖುಷಿ ಆಪುನು ಅಂತಾರ ಬೊಕ್ಕ ನಮಕ್ ದುಮ್ಮದ ಗ್ರೇಸ್ ಉಪ್ಪುಜಿದೆ ಅಪ್ಪಣ್ಣ ಆಫ್ಟರ್ ಡೆಲಿವರಿ ನಮ್ಮ ಹಾರ್ಮೋನ್ಸ್ ಚೇಂಜ್ ಆಪುಂಡು ಬಾಡಿ ಲ್ಯಾಂಗ್ವೇಜಸ್ ಚೇಂಜ್ ಆಪುಂಡು ಆತ ದುಮ್ಮದ ಆತ ಗ್ರೇಸ್ ಉಪ್ಪುಜಿ ಬಟ್ ಯಾನ್ ಅವೇನೇ ಮೇಂಟೈನ್ ಮಂತೊಂದುಲ್ಲ ಯಾನ್ ಇನಿಕ್ಲ ಅಂಚ ದುಪ್ಪುನಾಗ ಎಂಕ್ ಆ ಟೈಮಡ್ ಎನ್ನ ಅಮ್ಮ ಒಂಜಿ ಭರತನಾಟ್ಯಕ್ಕೆ ಒಂಜಿ ಎಡ್ಡೆ ಸಪೋರ್ಟ್ ಇತ್ತೆ ಬೊಕ್ಕ ಪೂರ ಕಡೆ ಪಾರ್ಟಿಸಿಪೇಟ್ ಮನ್ಪರೆ ಬುಡೋನಿತ್ತೇರು ಅಂಚ ಒಂಜಿ ಸ್ಕೂಲುಡು ಎಂಕ್ ಯಾನೊಂಜಿ ಮ್ಯಾರೇಜ್ ದುಂಬು ಒಂಜಿ ಸ್ಕೂಲುಡು ಪ್ರೀ ನರ್ಸರಿ ಟೀಚರ್ ಅದು ಜಾಯ್ನ್ ಆಪೇನು ಆ ಸ್ಕೂಲ್ದ ಪುದರ್ ಕ್ರೆಸೆಂಟ್ ಇಂಗ್ಲೀಷ್ ಮೀಡಿಯಂ ಸ್ಕೂಲ್ ಪಂಡದು ಬಂದರಡು ಸೊ ಅವಳು ಟೌನ್ ಹಾಲ್ಡ್ ಪ್ರೋಗ್ರಾಮ್ ಉಪ್ಪುಂಡು ಕಾಂಪಿಟೇಷನ್ ಉಪ್ಪುಂಡು ಸೊ ಪೂರಾ ಒಂಜಿ ಸ್ಕೂಲ್ದ ಟೀಚರ್ ನಕ್ಲು ಉಪ್ಪೇರು ಪಾರ್ಟಿಸಿಪೇಟ್ ಮನ್ಪೇರು ಬತ್ತದು ಉಪ್ಪೇರು 400 ಟೀಚರ್ಸ್ ಉಪ್ಪೇರು ಆ 400 ಟೀಚರ್ಸ್ ನಕ್ಲೆಟ್ ಫಸ್ಟ್ ಪ್ರೈಸ್ ಪೋತಿನ ಒಂಜಿ ಉಡುಪಿದ ಒಂಜಿ ಕ್ಲಾಸಿಕಲ್ ಡಾನ್ಸ್ ಆಯ್ಗ ಪೋದುಪ್ಪುಂಡು ಪ್ರೈಸ್ ಸೆಕೆಂಡ್ ಪ್ರೈಸ್ ಏರೆ ಗೊತ್ತಲ್ಲ ಬೈದಿನಿ ಎಂಕ್ ಸ್ಟೇಟ್ ಲೆವೆಲ್ಡ್ ಸೆಕೆಂಡ್ ಪ್ರೈಸ್ ಅವಳ ಆತನೆಟ ಏರೆಗ್ಲ ಆ ಸ್ಕೂಲ್ದ ಪುದರ್ ಏರೆಗ್ಲ ಗೊತ್ತುಜಿ ಆ್ಯಂಡ್ ದ ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಮಿಸ್ ದೀಪಾ ಪಂಡದ ಎಂಗ್ಲ ಸ್ಕೂಲ್ದ ಪುದರ್ ಪನ್ನಗನೇ ಗೊತ್ತು ಆ ಒಂಜಿ ಇಂಚಿನ ಒಂಜಿ ಸ್ಕೂಲ್ ಉಂಡತ ಅಂದ ಆ ಸ್ಕೂಲ್ಗೆ ಪುದರ್ ಕನ್ನೆತ್ತಿನಲ್ಲ ಯಾನ್ ಮಸ್ತ್ ಪ್ರೌಡ್ ಫೀಲ್ ಅದು ಪನ್ನೊಂದಿಲ್ಲ ಯಾನ್ ಅಪ್ಪಗ ಸೆಕೆಂಡ್ ಪ್ರೈಸ್ಗೆ ಈತ್ ಮಲ್ಲ ಟ್ರಾಫಿ ತಿಕ್ಕದಿತ್ತಲು ಅವಿತ್ತು ಎನ್ನ ಅಪ್ಪೆಲ್ಲ ಡಿಪ್ಪು ಎನ್ನ ಅಮ್ಮ ತೀರ್ಪೋತಿರು ಎನ್ನ ಅಮ್ಮ ಮಲ್ಲಾಗ 7 ತಿಂಗಳದ ಬಾಲ್ಯಪ್ಪನಾಗ ತೀರ್ಪೋತೀನಿ ಬೊಕ್ಕ ಸೆಕೆಂಡ್ ಡೇಟ್ ಅಮ್ಮ ಇಚ್ಚೇರು ಅವೇ ಪನ್ಪುನು ಅಮ್ಮ ಇತ್ತನಾಂಡ ಎಂಕ್ ಈತ್ ಕಷ್ಟಲ ತಿಕ್ಕದಂದು ಅಮ್ಮ ಇತ್ತನಾಂಡ ಒಂಜಿ ಲೆತ್ತಿಗೆಂಡ್ರನ್ನ ಇತ್ತಿನ ಇತ್ತೇ ಪುಣ್ಯಗ ದೇವರನ ದೇಟು ಎನ್ನ ಕಂಡನಿ ಬಕ್ಕ ಎನ್ನ ಜೋಕುಲು ಎಡ್ಡೆಡುಲ್ಲೇರು ಬಾಕಿ ದಕ್ಕಲು ದಾದಾಂಡಲ್ಲ ನಮಕ್ ದಾದ ಆಯರುಂಡು ಅಂದತ್ತೆ ಫ್ರೆಂಡ್ಸ್ ನಮಕೊಂಜಿ ಕೈಪತ್ತಿನ ಕಂಡನಿ ಬಕ್ಕ ಜೋಕುಲು ಎಡ್ಡೆಂಡ ತಾತಿಯಾವು ಸೊ ಯಾನು ಆ ಒಂಜಿ ಪ್ರೈಸ್ ಪತ್ತೊಂದು ಬರ್ಪೇನು ಐಡ್ದು ಕೊಂಜಿ ಕ್ಯಾಶ್ ಪ್ರೈಸ್ಲ ಕೊಪ್ಪೇರು ಇಟ್ಟು ಟ್ರಾಫಿ ಬೊಕ್ಕ ಒಂಜಿ ಕ್ಯಾಶ್ ಪ್ರೈಸ್ ಕೊಪ್ಪೇರು ಮಸ್ತ್ ಖುಷಿ ಆಪುಂಡು ಎನ್ನ ಸ್ಕೂಲ್ಗ್ಲ ಮಸ್ತ್ ಖುಷಿ ಆಪುಂಡು ದೇಪಂಡ ಯಾನು ಆ ಒಂಜಿ ಶಾಲೆಗೆ ಒಂಜಿ ಪುದರ್ ಕಂತೆ ಡಾನ್ಸ್ಡು ಸೊ ಯಾನ್ ನಿಕ್ಲೆಗ್ಲ ಪನ್ಪಿನಿ ಏರ್ ಪೂರ ಪೇರೆಂಟ್ಸ್ ಉಳ್ಳಾರು ನಿಕ್ಲ ಜೋಕುಲು ಸಪೋಸ್ ಇಂಟ್ರೆಸ್ಟ್ ಇತ್ತು ನನ್ನ ಡಾನ್ಸ್ದು ಅಕ್ಲಿಗೆ ಒಂಜಿ ಪ್ರೋತ್ಸಾಹ ಕೊರ್ಲಿ ಡಾನ್ಸ್ ಕಲ್ತನೆ ಡಾನ್ಸು ಏರ್ಪುಗ್ಲ ಯೂಸ್ಲೆಸ್ ಇಂದ ಆಪುಜಿ ಉಪಯೋಗನೇ ಅತ್ತಂದೆ ಅವು ಒಂದು ಯೂಸ್ಲೆಸ್ ಇಂದ ಆಪುಜಿ ಅವು ಏಪೋಗ್ಲ ಎನಿ ಟೈಮ್ ಬೋರ್ಡ್ ಹಾಕೊಂಡು ತುಲಿ ಎಂಕ್ ತುಲಿ ಯಾನ್ ಡಾನ್ಸ್ ಕಲ್ತಿನೆಟ ಯಾನು ಎನ್ನ ಕಂಡನಿಗೆ ಬೇಲೆ ಪೋದು ಉಪ್ಪುನಾಗ ಆ ಟೈಮ್ಡು ಬೇಲೆ ಹೆಚ್ಚಿ ಎನ್ನ ಬಾಲೆ ಪುಟ್ಟುನಪ್ಪಗ ಎನ್ನ ಭರತನಾಟ್ಯ ಕಲ್ತಿನೆಟ ಯಾನು ಡಾನ್ಸ್ ಕ್ಲಾಸ್ ಇದ್ದಿತ್ತೇನು ಅಪ್ಪಗ 14 ದಿನದ ಪಜ್ಜಿ ಪೆದ್ಮೆದಿ ಎಂಕ್ ಬೆರಿಬೇನೆ ಇತ್ತೆ ಯಾನ್ ಬೆರಿಬೇನೆ ಅಂತ ಪನ್ನೊಂದುಪ್ಪೆತ ಆ ಒಂಜಿ ಪಜ್ಜಿ ಪೆದ್ಮೆದಿದ ಬೆರಿಬೇನೆ ಎನಿಕ್ಲು ಉಂಡು ಎಂಕ್ ರೆಸ್ಟ್ ಇಚ್ಚಾಂಡು ಪೆದ್ದಿ ಬೆಟ್ಟಿಗೆ ಹೆಚ್ಚಿನಕ್ಲಿಗೆ 40 ದಿನ ಬೆಡ್ ರೆಸ್ಟ್ ಉಪ್ಪುಂಡು ಬಟ್ ಎಂಕ್ ಅಂಚೆಜ್ಜಾಂಡು ಯಾನ್ ಪಜ್ಜಿ ಪೆದ್ಮೆದಿ 14 ದಿನ ಪೆದ್ಮೆದಿ ಲಕ್ಕದು ಭರತನಾಟ್ಯ ಕ್ಲಾಸ್ ಇದು ಆ ಬೈದಿನ ಕಾಸು ಎಂಕುಲು ದಿನದೇ ದಿನ ಉಂಡು ಆ ದುಂಬು ಪೂರ ಬೈದಿನ ಸ್ಟ್ರಗಲ್ ಉಂಡ ತಿತ್ತೇಂದು ಕೊಡತ್ತೆ ಎಂಕ್ ಫ್ಯಾಮಿಲಿದ ಕ್ಲಿಯರ್ಲ ಬೊಡ್ಚಿಂದು ತೋಜನು ದೇಪಂಡ ಇನ್ಸಲ್ಟ್ ಮನ್ಪೇರು ಪೂರ ಉಳ್ಳೇರು ಅಟ್ಲೀಸ್ಟ್ ಇನ್ಸಲ್ಟ್ ನಿಕ್ಕಲ ಕಾಸು ಬೊಡ್ಚಿ ಎಂಕ್ ಯಾನ್ ಪನ್ಪುನು ಫ್ಯಾಮಿಲಿದಕ್ಕಲು ತೂ ಎಂಕ್ ಅಕಲ ಕಾಸು ಬೊಡ್ಚಿ ಅಟ್ಲೀಸ್ಟ್ ಒಂಜಿ ಪನ್ಪುನ ಪಾತೆರಾಣಲು ಒಂಜಿ ಎಡ್ಡೆ ಬೋಡತ ಆ ಒಂಜಿ ಗುಣಲ ಅಕಲ್ಡ ಹೆಚ್ಚಿನ ಮುಕ್ಕಲು ಮನುಷ್ಯರದ್ದು ದಾದ ಪ್ರಯೋಜನ ಇನಿಕ್ ಯಾನ್ ಎಡ್ಡೆ ಆನಗೆ ಪೂರೆಲ್ಲೊಲ್ಲೇರು ಲೆತ್ತಿಗೆ ನಕಲುಲ್ಲೇರು ಆ ಟೈಮಲ್ಲಿ ಏರ್ಲಿ ಇಚ್ಚೇರು ಒಂಜಿ ಮೇಟೆಯನ್ನ ಅಮ್ಮ ಇಚ್ಚೇರು ಒಂಜಿ ಮೇಟೆಯನ್ನ ಮಾಮಿ ಇಚ್ಚೇರು ಆ ಟೈಮಡಿ ಯಾನ್ ಎಂಚ ದಿನದೆತ್ತದು ಪುಡು ನಿಕ್ಲೊಂಜಿ ಜಸ್ಟ್ ಇಮ್ಯಾಜಿನ್ ಮನ್ಪುಲೆ ಮಲ್ಲ 3 ವರ್ಷದ ಬಾಲ್ಯ 3 ವರ್ಷದ ಗ್ಯಾಪು ಎಲ್ಲಿ ಆಗಲ್ಲ ಅಂಚ ಸೊ ಯಾನು ಆ ಒಂಜಿ ಡಾನ್ಸ್ಗೆ ಒಂಜಿ ಆತ್ ಇಂಪಾರ್ಟೆನ್ಸ್ ಕೊಪ್ಪೆ ಇನ್ನಿಕ್ಲ ಯಾನು ಎನ್ನ ಹಸ್ಬೆಂಡ್ಗೆ ಪನ್ಪೇರಿಗೆ ಕೆಲದಕ್ಕಲು ಇರ್ನ ಮಿಸಸ್ ಇತ್ತೆಲ್ಲ ಡಾನ್ಸ್ ಮಂತೊಂದುಲ್ಲಲ್ಲ ಆರ್ ಪಂಡೇರಿಗೆ ಅಲ್ಲಿ ಕ್ಲಾಸಿಕಲ್ ಡಾನ್ಸರ್ ಕ್ಲಾಸಿಕಲ್ ದಾಲ ವಲ್ಗರ್ ಡ್ರೆಸ್ ದಾಲ ಪಾಡ್ದು ಏನು ಡಾನ್ಸ್ ಮನ್ಪುಜಾನು ಭರತನಾಟ್ಯ ಪಂಡ ಐಕೊಂಜಿ ಡ್ರೆಸ್ ಕೋಡ್ ಉಂಡು ಯಾನು ಇದ್ದ ಮುಟ್ಟಲ್ಲ ಡಾನ್ಸ್ ಓಲ್ಲ ಕೊಡ್ತೀನಿ ಅನ್ನೊಂಜಿ ಐತೊಂಜಿ ಡ್ರೆಸ್ ಕೋಡ್ ಆ ಒಂಜಿ ಡ್ರೆಸ್ ಕೋಡ್ ಡೀಸೆಂಟ್ ಡ್ರೆಸ್ ಕೋಡ್ ಪೂರಗಡೆ ಇಟ್ಲ ಪರ್ಫಾರ್ಮೆನ್ಸ್ ಮಂತದ್ಯಾನು ದುಮ್ಮು ಪೂರ ಲಲಿತಕಲ ಆರ್ಟ್ಸ್ ಅಂದಿತ್ತು ಇತ್ತೆ ಉಂಡ ಇಜ್ಜ ಗೊತ್ತುಜಿ ಇಂಕ್ಲೆಗ್ ಐಕು ತಕ್ಕ ಡ್ರೆಸ್ ಇತ್ತನು ಓಲ್ಪೊಂಡಲ್ಲ ನಾನು ಪಾರ್ಟಿಸಿಪೇಟ್ ಮಂತೊಂದಿತ್ತೆ ಬಕ್ಕ ಎನ್ನ ಒಟ್ಟಿಗೆ ಎತ್ತಿನಕ್ಲೆಲ್ಲ ಯಾನೆ ಕೊರಿಯೋಗ್ರಾಫ್ ಮಂತೊಂದಿತ್ತೀನಿ ಅಕ್ಲೆಲ್ಲ ಪತ್ತೊಂದು ಕೊಂದೊಂದಿತ್ತೆ ಒಂಜಿ ಕಡೆ ಸಸಿತ್ಲುಡ ಆನೆ ಒಂಜಿ ಆಜಿ ಡಾನ್ಸ್ ಬೇರೆ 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 ಡಾನ್ಸ್ DJ ಬಾಡ್ದು ಅವು ಕಂಟಿನ್ಯೂಸ್ ಮ್ಯೂಸಿಕ್ ಉಪ್ಪುಂಡತ ಡ್ಯಾನ್ಸ್ ಮಂತ್ ಆಜಿ ಡ್ಯಾನ್ಸ್ ಲಾಸ್ಟ್ದ ಡ್ಯಾನ್ಸನ್ನ ಎನ್ನ ಬಾಯ್ಡು ನುರೆ ಬೈದು ನಮ್ಮೆದ ಕ್ರೇಜಿನೆಸ್ ಏನು ಡ್ಯಾನ್ಸಿಗೆ ಅಂಚ ಇನಿಕ್ಲ ತುಲೆ ಯಾನು ಡ್ಯಾನ್ಸರ್ ಆಯ್ನಿಟ್ಟು ಇನಿಕ್ಲ ಯಾನು ಡ್ಯಾನ್ಸ್ ಮನ್ಪ ಒಂಜಿ ಬುಡ್ತುಜಾನು ದೇಪಂಡ ಯಾನು ಡ್ಯಾನ್ಸ್ದ ಒಂಜಿ ನಮಕ್ ಒಂದಿತ್ತು ನಡ ಅವು ಬ್ಲಡ್ ಡೇ ಬತ್ತದುಪ್ಪು ನಮಕ್ ಬುಡ್ಪುಜ ಎನ್ನ ಒಂದು ನೇಚರ್ ಜೋಕ್ಲೆ ಬೈದು ಎಲ್ಲಿಯೇ ಒಂಚೂರು ಮನ್ಪುವೆ ಮಲ್ಲಾಗ ಹತ್ತು ಒಂದು ಇಜ್ಜಿ ಟಚ್ ಇಜ್ಜಿ ಬಟ್ ಎಲ್ಲಿಯೇ ಮನ್ಪುವೆ
ಅಂಚಾದ ನಿಕ್ಕುಲ್ಲ ಪೇರೆಂಟ್ಸ್ ನಕುಲ ನಿಕ್ಲ ಜೋಕ್ಲಿಗೆ ಸಪೋಸ್ ಇಂಟ್ರೆಸ್ಟ್ ಇತ್ತು ನನ್ನ ನಕ್ಲಿಗೆ ದುಮ್ಮು ಬರ್ರೆ ಒಂದು ಪ್ರೋತ್ಸಾಹ ಮನ್ಪುಲೆ ಬೊಕ್ಕ ಎಂಕ್ ಬೆಲೆ ಕಟ್ಟಿದ್ದಿನಕುಲು ನಾ ಜೋಕ್ಲೆ ನಿಕ್ ಮನ್ಪುಯರು ಗಂಧಗಾಳಿ ಇಜ್ಜಂದಿನಕುಲ್ಲ ಬೊಕ್ಕ ಯಾನ್ ಒಂಜಿ ಪನ್ಪುನು ಜನಕುಲು ಪನ್ಪುನಕುಲು ನಿಕುಲು ಎಡ್ಡೆತ್ತನಲ್ಲ ಪನ್ಪೇರು ನಿಕುಲು ಹಾಳಾಣಲ್ಲ ಪನ್ಪೇರು ಪನ್ಪುನಕುಲು ನಿಕ್ಲಿಗೆ ಬಂಜಿಗೆ ಒಂಜಿ ಪೊರ್ತು ಉಪ್ಪು ವಾಡ್ರೆ ಬರ್ಪುಜೇರು ನಿಕುಲೇ ಬನ್ಪುನು ನಿಕುಲೇ ತಿನ್ಪುನು ಸೊ ಯಾನ್ ಅಕುಲು ಅಂಚ ಪಂಡೇರು ಮೊಕುಲು ಇಂಚ ಪಂಡೇರು ಅಂದ್ ಯಾನ್ ಕಿಬಿ ಕೊರ್ಪುಜಾನೆ ಯಾನ್ ಗೆನ್ಪುಲ್ನ ಇಜ್ಜಿ ನಮ್ಮ ಆತ್ಮಸಾಕ್ಷಿ ಅದು ನಮ್ಮದಾದ ಮನ್ಪುವ ಐತ ಮಾತ್ರ ಮಿತ್ತು ಕಾನ್ಸಂಟ್ರೇಷನ್ ಆಗ್ತಂದೆ ಯಾನ್ ಬೇತೆಕ್ಲ ಜನಕ್ಲ ಪಾತ್ರೆ ಕಿಬಿ ಕೊರ್ಪುಜಿ ದೇಪಂಡ ಎನ್ನ ಹಸ್ಬೆಂಡ್ ಎಂಕ್ ಸಪೋರ್ಟ್ ಉಲ್ಲೇರು ಎನ್ನ ಜೋಕುಲು ಸಪೋರ್ಟ್ ಉಲ್ಲೇರು ಎಂಕ ಆತಿಯಾವು ಬೊಕ ಎನ್ನ ಮಿತ್ತು ರೀತಿನ ದೇವರ ಸಪೋರ್ಟ್ ಉಲ್ಲೇರು ಎಂಕ್ ಬೊಕ ದಾದ ಬೋಡು ನಮಕ್ ಅಂಚ ಸೊ ಯಾನ್ ಆತ್ ಒಂಜಿ ಜೂನಿಯರ್ ಒಂಜಿ ಮಲ್ದೆ ದೇಪಂಡ ಮಸ್ತ್ ಜನ ಕೇನೊಂದಿತ್ತೇರು ವೀಡಿಯೋಡು ಈರು ಡ್ಯಾನ್ಸ್ ಕಲ್ತದೇನಿ ಪೂರ ಕೇನೊಂದಿತ್ತೇರು ಸೊ ಎಂಕ್ ಇನಿ ಒಂಜಿ ನೆತ್ತ ಡ್ಯಾನ್ಸ್ದ ರಿಲೇಟೆಡ್ ಪಾತೆರ್ಗಂದಾಂಡು ಸೊ ಒಂಜಿ ವೇಳೆ ಮಿನಿ ಸ್ಟೇಜಿಲ್ ಎತ್ತುನಾಂಡ ಒಂದು ಮತ್ಮೆದವಲು ಪೂರ ಒಂದು ಸ್ಟೇಜ್ ಇಡು ಉಪ್ಪುನತ ಒಂದು ಮನ್ಪರೆ ಯಾನ್ ಬಿಂದಸ ಅದು ಪೋದು ಡ್ಯಾನ್ಸ್ ಮಂತೊಂದಿತ್ತೆ ಅಂಚಿನಾಲೆ ಅಂಚ ಸೊ ನೆತ್ತ ಮಿಟ್ಲಿಡೆ ಒಂಜಿ ಯಾನ್ ಒಂಜಿ ಕ್ಲಿಪ್ಪಿಂಗ್ಸ್ ಎಲ್ಲ ಪಾಡ್ವೆ ಫ್ರೆಂಡ್ಸ್ ದೇಪಂಡ ಯಾನ್ ಮುರಣಿ ಪೋಯಿನ ಒಂಜಿ 2 ವಾರ ದುಂಬು ಒಂಜಿ ಪಂದಿತ್ತೆ ಒಂಜಿ ಬ್ಯಾಂಗ್ಳೂರ್ದ ಅಮ್ಮ ಬೈದೇರು ಪಂಡದು ಸೊ ಎನ್ನಲ ಅರ್ನಲ ಒಂಜಿ ಬಾಂಡಿಂಗ್ ಪನ್ನ ಅಪ್ಪೆ ಮಗಲ್ನ ಬಾಂಡಿಂಗ್ ಆತನಿತ್ತೆ ಅಂಚ ಅದು ಅರ್ನ ಬಗ್ಗೆ ಒಂಜಿ ಚೂರು ಪಂತೆ ಅವು ಕ್ಲಿಪ್ಪಿಂಗ್ಸ್ ನೆಟ್ಟೆ ಪಾಡುವೆ ತೂಲೆ ನಾನಿ ಪಂದಿತ್ತ ಎನ್ನ ಒಂಜಿ ಬ್ಯಾಂಗ್ಳೂರ್ದ ಅಮ್ಮೊಲ್ಲೆರಂದು ಎಂಕ್ ದೇವರು ಕೊಡ್ತೀನಿ ನಾವು ಯಾನ್ ಪಂಡೆತ ಎನ್ನ ಅಮ್ಮರ್ದು ನೆಕ್ಸ್ಟ್ ಎಂಕೊಂಜಿ ಎಡ್ಡೆ ಪ್ರೀತಿ ಕೊರ್ಪಿನಾರು ಎನ್ನ ಅಮ್ಮ ಒಂಜಿ ಕೂಡ ಒಂಜಿ ಉಳ್ಳೇರು ಪಂಡದು ಬ್ಯಾಂಗ್ಳೂರ್ದ ಅಮ್ಮ ಅಂಚಾರು ಅಫಿಷಿಯಲ್ ಪರ್ಪಸ್ ಕೂಡ ಕುಡ್ಲ ಬತ್ತದಿತ್ತಿರು ಅಂಚ ಆರು ಎಂಕ್ ಬನ್ನಗ ದಾದ ಪುರ 19 ತುಲೆ ತೂಪವೆ ತುಲೆ ಮಸ್ತ್ ಖುಷಿ ಆಗುಂಡು ಆ ಪ್ರತಿ ಸಲ ಬನ್ನಗ ಎಂಕ್ ದಾದಾಣಲ್ಲ ಒಂಜಿ 21 ಬರ್ತೀರು ಅಂಚ ಈ ಸಲ ಅರ್ನ ಮೋಕೆದ ಮಗಲ್ಗೆ ಅಂಚ ಮೋಕೆದ ಮಗಲಿಗೆ ಒಂಜಿ 25 ತುಲೆ ಒಂದು ಅಲ್ದಿನ ಸ್ಪೆಷಲಿ ಚಾಕ್ಲೇಟ್ ಕ್ಯಾಡ್ಬರೀಸ್ ಚಾಕ್ಲೇಟ್ ಕೊಂಡು ಎಡ್ಡೆ ಉಂಡು ತುಲೆ ಒಂದು ಭಾರಿ ಟೇಸ್ಟ್ ಉಂಡು ನಾನು ತಿಂತು ಏನು ಭಾರಿ ಟೇಸ್ಟ್ ಉಂಡು ಬೊಕ್ಕ ಎಂಕೋಸ್ಕರ ಸ್ಪೆಷಲಿ ಅದು ಅಲ್ಪದ ಬ್ಯಾಂಗ್ಳೂರ್ದು ಒಂಜಿ ಪೌಡರ್ ಮನ್ಪದ ಕನದಿರು ಒಂದು ಒಂದೀಗ ಮಟನ್ ದೆಕ್ಕು ಬೊಕ್ಕ ಎಗ್ ಕರಿ ಬೊಕ್ಕ ಪೊಟ್ಯಾಟೊ ದೆಕ್ಕು ಪೂರ ಪಾಡ್ರೆ ಎಡ್ಡೆ ಹಾಕೊಂಡೊಂದು ಆಯ್ತು ಒಂಜಿ ಮಸಾಲ ಪೌಡರ್ ಒಂಜಿ 25 ಅಂಚ ಬೊಕ್ಕ ತುಲೆ ಚಾಕ್ಲೇಟ್ಸ್ ಜೋಕ್ಲೇನ ಚಾಕ್ಲೇಟ್ಸ್ ಕ್ಯಾಡ್ಬರಿ ಚಾಕ್ಲೇಟ್ಸ್ ಮಸ್ತ್ ಉಂಡು ತುಲಿ ಎನ್ನ ಮಗಕ್ಕೆ ಭಾರಿ ಖುಷಿ ಅನ್ ಮಲ್ಲ ಮಗೆಲ್ಲ ನೀ ಬತ್ತದಿತ್ತಿ ಎನ್ನೊಟ್ಟಿಗೆ ಯಾರೇನು ಮೀಟ್ ಅನ್ನಗ ಅಂಚ ಆಗ್ಲ ಮಸ್ತ್ ಖುಷಿ ಅಂಡು ಅಮ್ಮ ನಿಮಗೆ ಸ್ಪೆಷಲಿ ಥ್ಯಾಂಕ್ಸ್ ನನ್ನ ದೊಡ್ಡ ಮಗ ಹೇಳಿದ್ದಾನೆ ತುಂಬ ಥ್ಯಾಂಕ್ಸ್ ಅಂತ ಹೇಳಿದ್ದಾನೆ ಎಲ್ಲ ಇಷ್ಟ ಆಯ್ತು ಅವನಿಗೆ ನೀವು ತಂದು ಕೊಟ್ಟದ್ದು ಸ್ಪೆಷಲಿ ಥ್ಯಾಂಕ್ಸ್ ಅಂತ ಹೇಳಿದ್ದಾನೆ ಇಲ್ಲಿ ಒಂದು ಚಾಕ್ಲೇಟ್ಸ್ ಪಕ್ಕ ಬ್ಯಾಂಗ್ಳೂರ್ದ ಫೇಮಸ್ ತುಲೆ ಆಶಾ ಕಂಪೆನಿದ ಸ್ವೀಟ್ಸ್ ತುಲೆ ಈತು ಮಲ್ಲ ಬಾಕ್ಸ್ ಅದು ಸ್ವೀಟ್ಸ್ ಬತ್ತೊಂದು ಬೈದೇರು ತುಲೆ ಸ್ವೀಟ್ಸ್ ಏತುಂಡೊಂದು ಈತು ಸ್ವೀಟ್ಸ್ ಟೇಸ್ಟ್ ಮಾತ್ರ ಸೂಪರ್ ಫುಲ್ಲು ನೈಟ್ ಮಲ್ದಿನ ಗೀ ಟೇಸ್ಟ್ ಬರ್ತು ನಾವು ಮಸ್ತ್ ಇಷ್ಟ ನಂಗೆ ಒಂದು ಸ್ವೀಟ್ಸ್ ಅಂಚ ಒಂದು ಮನ್ಪು ಮಾಡಿ 5 ಅಕ್ಕ ತುಲೆ ಒಂದೊಂಜಿ 25 ಮಿಕ್ಸ್ಚರ್ ಬೊಕ್ಕ ಎಂಟು ಬೇರೆ ಬೇರೆ ಪನೊಂದಿತ್ತೆ ಅಂಚಾರು ಆಯ್ತು ಬೇರೆ ಬೇರೆಗೋಸ್ಕರಗೆ ಒಂದು ಟೈಗರ್ ಬಾಂಬುದಲ್ಲ ಒಂದಿನ 15 ಒಂದು 6 ಪನ್ಪುನಿ ಯಾನೆ ಲೆಫ್ಟ್ ಹ್ಯಾಂಡೆಡ್ ಒಂದು ಇಂಚ ಪಿರ ಪೂಜೆದು ಒಂದು ಮನ್ಪೆರ ಪನೊಂದಿತ್ತೀರ ನೆಟ್ ನಮಕ್ಕೆ ಸೆಲ್ಫ್ ಒಂದು ಮನ್ಪೆರೆ ಅಂದು ನೆಟ್ ಬೇರೆ ಬೇರೆ ಕಮ್ಮಿ ಹಾಕೊಂಡು ಪನೊಂದಿತ್ತೀರು ಅಂಚನೆ ಕೆಲವು ಕಾಸ್ಮೆಟಿಕ್ಸ್ ಒಂದು 90 ಸೋಪ್ ಬೈದಿರ್ತಲೆ ರಡ್ಡು ಪಾಪ 11 ಬೈದಿರಿಯ ಒಂದೊಂಜಿ ಚಾರ್ಕೋಲ್ದು ಒಂಜಿ ಮೋನೆಗೆ ಬಾಡ್ನಗೆ ಸೋಪು ಒಂದು ನೆಟ್ ಎಡ್ಡೆ ಒಂದು ಸ್ಕಿನ್ ಪೂರ ಎಡ್ಡೆ ಹಾಕೊಂಡು ಒಂದು ಪಂಡಿರು ಅಂಚಂದೆ ಒಂದು ತುಲೆ 25 ಆವಲಿ ಮಸ್ತ್ ಬಣ್ಣ ಮಸ್ತ್ ಅಮ್ಮ ನಿಮಗೆ ತುಂಬ ಅಂದರೆ ತುಂಬ ಥ್ಯಾಂಕ್ಸ್ ನನ್ನ ಇಷ್ಟದೆಲ್ಲ ಇಟ್ಕೊಂಡು ಬಂದಿದ್ದೀರಿ ನೀವು ಯಾರು ಇರಲಿಕ್ಕಿಲ್ಲ ನನ್ನ ಅಮ್ಮನ ನೆಕ್ಸ್ಟ್ ನನಗೆ ನಿಜವಾಗಿ ಒಂದು ತಾಯಿಯ ಪ್ರೀತಿ ಕೊಟ್ಟದಂದರೆ ಅದು ನೀವೇ ಒಂದು ಹಾಗೆ ನನಗೆ ಥ್ಯಾಂಕ್ಸ್ ಹೇಳದೇ ಇರಲಿಕ್ಕೆ ಆಗಲಿಲ್ಲ ಅಲ್ಲಿ ಸಿಗುವಾಗ ಹೇಳಿದ್ದೇನೆ ಈಗ ವಿಡಿಯೋ ಮುಖಾಂತರ ಹೇಳ್ತಿದ್ದೇನೆ
ಎನ್ನೊಂಜಿ ನಸೀಬುಂದಿ ಪನ್ನೋಡು ದೇಪಣ್ಣ ಆರು ಕೊರಿಯರ್ ಪಣ್ಣದು ಏನು ಪನ್ಪುನತ್ತು ದೇಪಣ್ಣ ಆರು ಏನನ್ನ ಆ ಪ್ರೀತಿ ಹಿಡಿದುತ್ತಿರ್ಬಕ್ಕ ಎನ್ನ ಎಂಚಿನ ಇಂಕ್ದಾದ ಬೋರ್ಡು ಅವು ಪೂರರೆ ಗೊತ್ತುಪುಣು ನಾನು ಪಂಡಜಿನಲ್ಲರೆ ಗೊತ್ತುಪುಣು ಅಂಚ ಒಂಜಿ ಫಸ್ಟ್ ಸ್ಟಾರ್ಟ್ ಆತಿನ ರಿಲೇಷನ್ಶಿಪ್ ಎಂಕಲ್ನ ಕಸ್ಟಮರ್ ತನ್ನ ಪಂಡ ಎನ್ನ ಒಂಜಿ ಕಸ್ಟಮರ್ ಅದು ಬೈದಿನಾರು ಐದಕ್ಕ ಎಂಕಲ್ನ ಬಾಂಡಿಂಗ್ ಒಡೆಮುಟ್ಟ ಬಾಂಡಿಂಗ್ ಪಂಡ ಅಪ್ಪೆ ಮಗನ ಬಾಂಡಿಂಗ್ ಇತ್ತೆ ಅಂಚ ಎನ್ನ ಮನಸ್ಸದ ಎಂಚಿನ ಬೇನೆತ್ತನಲ್ಲ ಯಾನು ಅರಡ ಮಾತ್ರ ಒಂಜಿ ಪಂಡದು ಬುಲಿಪುನು ಅಂಚನೆ ಫಸ್ಟ್ ದೇವಡ ಬುಲಿಪುನು ಪಂಡದು ಐದಕ್ಕ ಎಂಕ ಎನ್ನ ಎಂಚಿನಲ್ಲ ಫೀಲಿಂಗ್ ಇತ್ತು ಅವರಿಗೆ ಅರ್ಥ ಹಾಕೊಂಡು ಆರ ಅರ್ಥ ಮಂತೊಂದಿರು ಅಂಚ ಸೊ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋ ಇಷ್ಟ ಆಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಜಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂದರ್ಪುಲೆ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೆನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.